ಎಂಗ್ಲೇನ ಪುಚ್ಚದೆ ಕಣ್ಣು ತುಲೆಗೆ ಒಂಜಿ ಕಲರ್ ಬೆತ್ತೆ ಕುಡೊಂಜಿ ಕಲರ್ ಬೆತ್ತೆ. ಹಾಯ್ ಮಾತೆರೆಗ್ಲ ಯಾನಿಕ್ಲ ನಾ ದೀಪನ ವೀಡಿಯೋಸ್ ತುಪ್ಪನ ಮಾತೆರೆಗ್ಲ ಸೊನ್ಮೇಲು ಬರ್ಸಲ ಬರೋಂದುಂಡು ಜಾಸ್ತಿ ಇಜ್ಜಿ ಪನಿ ತೊಂದುಂಡು ಇತ್ತಿ ಜೋರು ಬರುವ ಅಮ್ಮ ಅಡ್ಯಾಣಕ ಪೊದಿತೀರು ಅಮ್ಮ ಬತ್ತೀರು ಇನ್ನು ಚಾಪುರ ಪರ್ದಾತುಂಡು ಇನ್ನು ಎಂಕ ಚಾಗು ಪುಂಡಿ ಬೊಕ್ಕ ಎಂಚಿನ ಚಟ್ನಿ ಚಾ ದಾಯ್ತ ತುಪ್ಪುನೆ ಪುಂಡಿ ಚಟ್ನಿ ಪೂರ ಮಲ್ತಂದು ಚಟ್ನಿ ಪೂರ ಚಿಕ್ಕ ಪುಂಡಿ ಚಟ್ನಿ ಪೂರ ತಿಂದದ್ದು ವ್ಲಾಗ್ ಸ್ಟಾರ್ಟ್ ಮಲ್ತದೆ ಗೈಸ್. ಎಂಚಿನ ವಿಷಯದಾದ ಗೊತ್ತುಂಡ ವಿಷಯದಾದ ಗೊತ್ತಿಪ್ಪು ನಿಕ್ಲೆಗ್ ತಮ್ಮನೆ ಹೇಳ್ತದೆ ನಾನು ವಾಟ್ರ್ ಮಂತನೇನೆ ಒಂಜಿ ಗೈಸ್ ಬತ್ತನೇನೆ ಒಂಜಿ ಎಂಚಿನ ಬತ್ತದನ್ನು ಪಂಡ ನಾಯಿಗ್ಲ ಬೋರ್ಚಂದ ಅಂಚಿನ ಬತ್ತದಂದು ಅಮ್ಮ ಇಂಥದ್ದು ಪರೊಂದುಲ್ಲೇರು ಮೀಶೋ ಬರ್ಚಿ ನಾನು ಡಿಲ್ಟೆ ಮಂತ ಬಿಡ್ಕಾನು ಇದಂಡೆ ಏಪಲ್ಲ ಬೀಡಿ ಹೊತ್ತೊಂದು ಬೀಡಿ ಹೊತ್ತೊಂದು ಇಂಚಿನ ಆತು ನಿಂಗೆ ಬೀಡಿ ಕಟ್ಟೊಂದು ಮೊಬೈಲ್ ಎದ್ರದ್ದು ಇನ್ನು ಮೀಶೋ ಟೆನ್ಷನೇ ತುಂಡು ಮುಖ ತೂದು ಇಷ್ಟ ಏನೋ ಪೂರ ಸೇಮ್ ಅಂತಂದು ಕಾಸಿಪ್ಪನಾಗ ಆರ್ಡ್ರ್ ಮಾಡ್ತಾನೆ ಅಂಚೆನೆ ಮಲ್ತೊಂದಿತ್ತ ಈ ಸರ್ತಿ ಅಂಚೆನೆ ಅಮ್ಮಗ ಎಂಕ ಪೂರ ಒಂಜಿ ಟಾಪ್ ಇಷ್ಟ ಆದಿತ್ತು ಡ್ರೆಸ್ ಅಂತ ಆರ್ಡ್ರ್ ಮಂತ ಅನ್ನಗ ಬತ್ತನೆ ಇಂತ ತೊಯ್ಪ ಬೆಂಚ ಉಂಡು ನಿಕ್ಲೆಗ್ಲ ಇಂಥದ್ದು ಬೆಚ್ಚಾಂಡು ಇಂದ ಆಲ ಮನ್ಪೇರ ಗೊತ್ತಿಜ್ಜಿ ಅದಾದ ಪಂಡ ರಿಟರ್ನ್ ಮನ್ಪೇರಲ್ಲ ಆಪುಜಿ ಇದಾದ ಪಂಡ ಇತ್ತೆ ಎಂಕ್ಲ ಆರ್ಡ್ರ್ ಮಂತ 4 ದಿನ ಆಯ್ನಾತೆ ಅಮ್ಮ ತಿಂಡಿಗೊಂತೀರಿ ನಾ ಕಣ್ಣಂಚಿಗೆ ದಾತಿ ತಿಂಡಿ ಅಮ್ಮ ಚಕ್ಕುಲಿಯ ಪಪ್ಸ ಉಂಡು ಉಚ್ಚೆಗೆ ಬಂಜಿ ಸರಿ ಇಜ್ಜಿ ಅಂಚ ಹೋಮಿಯೋಪತಿ ಇರೋದು ಮದ್ದು ಕೊಡ್ಬೇಕು ಹೋಮಿಯೋಪತಿ ಅಂಡೋಳು ಅಪ್ಪಡ ಅಂಚ ಪುಚ್ಚೆಗೆ ಮರ್ದು ಅವಳು ಮಾತ್ರೆ ಪೂರ ಕೊಂಡು ಅಂಡಲ್ಲ ಸರಿ ಆತುಜಿ ಅವಳು ಒಂಜಿ ಪಂಡೆ ಹೋಮಿಯೋಪತಿ ಅಡೆ ಪೋಡು ದಾದ ಪನೊಂದಿತ್ತೆ ಯಾನು ಅವೇ ಆರ್ಡ್ರ್ ಮಂತಿತ್ತೆ ಯಾನ್ ನಮ್ಮಲ್ಲಿ ಒಂಜಿ ಟಾಪ್ ಅವು ಇಷ್ಟ ಆದಿತ್ತು ಆರ್ಡ್ರ್ ಮಂತದಾತೆ 4 ದಿನ ಆಯ್ನಾತೆ ಬೇಗ ಬರ್ಪುಜಾತೆ ಎಂಕ್ಲೆ ನೈಟೆ ಪೂರ ಅಂಚ ಅಯ್ಯಪ್ಪಲ ಲೇಟ್ ಆದ ಬರ್ಪುಣ ಅಂತ ಅಂಚ ಗಡಿ ತೂವೊಂದಿಜ್ಜನೆ ಕೆಲವರ ತೂವೊಂದಿತ್ತ ಸನಿಕ್ ಎಂಕ್ಲ ಈ ಸರ್ತಿ ತೂತು ನಿನ್ನೆ ಇಜ್ಜ ಏಪ ಬರ್ಪುಂಡು ಅಂಚ ಕೋಡೆ ಡೆಲಿವರಿ ಅಂಡು ಎಂಕ್ಲೆನ ಮೊಬೈಲ್ ಕ್ಯಾನ್ಸಲ್ ಆತುಂಡು ಎಂಕ್ಲ ತೂತು ಜಾತ ಅಂಚೆ ಎಂಕ್ಲೆ ಗೊತ್ತಾತುಜಿ ಕ್ಯಾನ್ಸಲ್ಡ್ ಆದಿತ್ತುಂಡು ಆಂಡಲ ಡೆಲಿವರಿ ಕೊರ್ದು ಪೋಯಿರು ಪೂರ ಆಯ್ ಬುಕ್ಕ ತೂನಾಗ ಗೊತ್ತಾಯ್ತು ಡ್ರೆಸ್ಸೇ ಕ್ಯಾನ್ಸಲ್ಡ್ ಆತುಂಡು ನನ್ನದಾಲ ಮನ್ಪೇರ ಆಪುಜಿ ಆಗ್ಲೇ ಕಾಲ್ ಮಲ್ತು ಕೇಂಡೆ ಎಂಕ್ಲ ಕಾಲ್ ಮಲ್ತನಾಗ ಕಟ್ ಮಂತೇರಿ ಕೂಡ ಆಗ್ಲೇ ಮಂತದ್ದು ಪಾತೇರಿ ಅದು ದಾದ ಅಂಜಿಂಚಂದು ಪಂಡದಾಕ್ಲೆ ಪಂಡೇರಿ ಇತ್ತೆ ಕ್ಯಾನ್ಸಲ್ ಉಂಡತಾ ರಿಟರ್ನ್ ಮನ್ಪೇರ ಆಪುಜಿ ಅಂಚ ಕ್ಯಾನ್ಸಲ್ ಇತ್ತು ನೆನ್ನೆ ಡೆಲಿವರಿ ಇಡನ್ ಮನ್ಪ ಆಯ್ತು ಬುಕ್ಕ ನಿಕ್ಲೆಗ ರಿಟರ್ನ್ ಆಪ್ಷನ್ ತೋಜ್ಪಾಂಡು ಬುಕ್ಕ ನಿಕ್ಲೆ ರಿಟರ್ನ್ ಮಂತ್ ನಾನೊಂದು ಪಂಡೇರು ಆಂಡ ಅವು ರಿಟರ್ನ್ ಡೆಲಿವರಿ ಇಡಂದು ಕ್ಯಾನ್ಸಲ್ ಚೇಂಜ್ ಆತುಜಿ ಡೆಲಿವರಿ ಇಡಂದು ಬತ್ತನೇನಿಜ್ಜಿ ಕ್ಯಾನ್ಸಲ್ಡೇ ಉಂಡು ಅಕ್ಲೆ ಕೂಡ ಕಾಲ್ ಮಂತು ನಾ ದೆಪ್ಪುನೆಲ್ಲ ಇಜ್ಜೇರು ದಾಲ ರೆಸ್ಪಾನ್ನೇ ಮಲ್ತಿಜ್ಜೇರು ಸೈಯಡಂದು ಬುಡ್ಡಿಯ ಪೋಯ್ನ ಪೋದಾಂಡು ಅಕ್ಲೆನ ಇಂಚಿನ ವಾರಡಿ ಬೀಡಿ ಕಟ್ಟದು ಒಂಜಿ ಡ್ರೆಸ್ ದೇಪಗ ಪಂಡ ಅವು ಇಂಚ ಬತ್ತುಂಡು ಅಕ್ಲೆನ ತಿಗಾಲೆಗ್ ದೀಂಡೆ 400 ರೂಪಾಯಿ ಸೈಯಡ್ ಪೋಯ್ನ ಪೋಂಡು ನನ್ನ ದೆಪ್ಪುನೇನೆ ಇಜ್ಜಿ ಮೀಶೋನೆ ಡಿಲ್ಟೆ ಅಂದುಡ್ನೆ ನಿಕ್ಲೆಗ್ಲ ಇಂಚ ಮಿನಿ ಆತನ ಎಂಕಾಪುಂಡು ಅವು ನನ್ನ ಬರಂದು ಆಂಡಲ್ಲ ಅಪ್ಪ ಬಂತೀರಿ ಕೊಂಡ ಐನೆ ಅನ್ಕೊಂಡಪ್ಪೆ ನನ್ನೊಂಜಿ ಅಣ್ಣೆ ಡ್ರೆಸ್ ಆರ್ಡ್ರ್ ಮಂತ್ನಿ ಐನೆ ಎಂಕ್ಲ ದೇದನುಜ ಬೊರ್ಚಿಂದೆ ಪನ್ಪ ಎಂಕ್ಲೆ ನನ್ನ ಬೊರ್ಚಿ ಐನು ಕೊರಿಯರ ಬರ್ಪೇತ ಶಾಪ್ಗೂ ಎಂಕ್ಲನ ಡೆಲಿವರಿ ಪೂರ ಅಪ್ಪನ ಶಾಪ್ಗೆ ಹೋಗ್ನು ಅಪ್ಪ ಇಪ್ಪನ ಶಾಪ್ಗೂ ಅಲ್ಪ ಅಪ್ಪ ದೇತವನು ಬೇರೆ ಈತ ಕಾಸದ ಎಂಕ್ಲೆನ ಅಂತ ಪಂಡ ಅಪ್ಪ ಗೊತ್ತಾಗ್ನು ಎಂಕ್ಲೆ ಗೊತ್ತಾಗ್ನು ಫೋನ್ ಅಂತ ಪನ್ನಾಗ ಅಂಚ ಅಪ್ಪ ಬನ್ನೇದು ದೇತೊಂದು ಒಪ್ಪೆ ಬಣ್ಣಾಗ ತೊಜಿಪಪ್ಪೆ ಇಂಚಿನವ ಇರು ಕೊಲ್ತನೆ ನಿನ್ನ ಪಾಡ್ರಾಪ್ನ ಅಂಚ ತೊಜಿಪಪ್ಪೆ ನಂಡೇರು ಜನಿ ಮಧ್ಯಾಹ್ನ ಒಂಚ ಕೊಂಡವೇರು ಜಾನಿತ ದೀವೊಂದೆ ನಿಕ್ಲೆಗ್ಲ ತೊಜಿಪವಾಗ ದಾದ ಬತ್ತನೆ ಎಂದು
ಇಂದ ಆಲ ಮನ್ಪೆರ ಪೂಜೆಗೆ ಪೊಕ್ಕಡೆ ಆಡ್ಕೊಡತ್ತೆ ಇನ್ನು ಕಣ್ಣೆದುರಿತ್ತು ನಾನು ತೂತುದು ಒಂಥರ ಶೇ 400 ರೂಪಾಯಿಗೆ ಇಚ್ಚಿನ ಮತ್ತೆ ನಾನು ಏನು ರಿಟರ್ನ್ ಪೋಪುಜದ ತೋಡು ಹೋಯ್ತಾ ಈಗಲೆಲ್ಲ ತೋಜಿಪಾವೆ ಬುಕ್ಕ ದಾದಪ್ಪ ಬಲೆ ಪೊಯ್ ತೂಕ ಹೆಂಚಿನ ಬರ್ತನೆ ಹೆಂಗುವೆ ಬರ್ತನೆ ಪೊಟ್ಟು నేను తోయిపారని ఇంక నచ్చిగా నీకే చెప్పినాక పూర జాగ్రత్త వేయలేదు ఎప్పుడు పూర మోసం అనిపి పొక్కాడ మీషోదాకి నీకైతే ఫస్ట్ ఎంత వచ్చిపోయి ఆర్డర్ అంతనే ಏನು ಆರ್ಡರ್ ಅಂತ ನಿಂದು ಆಯ್ತಾಗುತ್ತೆ ಲೆಕ್ಕೈತೆ 410 ಗೊತ್ತಿಲ್ಲ 406 410 ಕೊಡ್ತಾ ಇಲ್ಲಿಗೆ ಬತ್ತನೆ ಎಂಚಿನಮ್ಮ ಬತ್ತನೆ ಗೈಸ್ ನೀಕುಲ ಉಂಡ ನೋ ಕಮೆಂಟ್ಸ್ ಅಂಚ ಪನ್ಬರ್ ಇಲ್ಲೇ ಗೈಸ್ ಪ್ಯಾಂಟ್ ಬರ್ತದಂಡು ಪ್ಯಾಂಟ್ ಅಂಡ ಇಂದಕ್ಕೆ ರಡ್ಡು ಕಾರ್ ಇಜ್ಜಿ ಒಂಜೇ ಕಾರ್ ಗೈಸ್ ಇಲ್ಲೇ ಇಂಚ ಬರ್ತದನು ಒಂಜಿ ಕಾರು ದುವೆ ತೂಯಿನ ಒಂಜಿ ಬತ್ತನ ಒಂಜಿ ಈ ಒಂಜಿ ಕಾರನ್ನು ಪಾಡೊಂದು ಆಯ್ತು ಅನ್ಮನೆ ಬೆಚ್ಚಾಪನು ಮಲ್ಲೆಜ್ಜಿ ಪೋಯಿನ ಪೋಂಡು ಬೆಚ್ಚ ಚಾಪುಜಿ ಅಂಡ ಇಂಚ ಪೂರ ಮೋಸ ಅಂತ ಏತು ಜನಕ್ಕಿಂತ ಮೋಸ ಮನ್ಪೇರತ್ತೆ ಎಂಕ್ಲೆ ಗೊತ್ತಿತ್ತಂದೆ ಮೋಸ ಮಾಡಲ್ಲ ಒಂಜಿ ಕಾನ್ಫಿಡೆನ್ಸ್ ಎಂಕ್ಲೆ ಅಂಚ ಬರಂದು ಅಂಚ ಅಂಚ ಒಂಜಿ ಕಾನ್ಫಿಡೆನ್ಸ್ ಅಂತ ದೆತ್ತನೆ ಇಂಚ ಬರ್ತನೆ ನನ್ನ ದೆಪ್ಪೇನೆ ನನ್ನ ಗಿಲ್ಟೆ ಅಂತ ನನ್ನ ದೆತ್ತಿನ ಅಮ್ಮೇರೆ ದೆತ್ತನೆ ಸ್ವಲ್ಪ ಅಂಗಡಿ ಗೊತ್ತಿದ್ಯಾ ಅಂದೆ ತೊಂದು ತಿಂದು ಕೋಡೆನೆ ಬೊಬ್ಬೆ ಬಾರ್ದು ಬೋರ್ಡನ್ನಾಗ ಅಂಗಡಿಗೆ ಹೋದಕ್ಕಂತ ನಾನು ಇತ್ತೆ ಗೈಸ್ ನಿಕ್ಲ ದೆಪ್ಪನಾಗ ಒಂತೆ ಕೇರ್ಫುಲ್ ಆದ ದೆಪ್ಪಲೆ ಇತ್ತೆ ನಮ್ಮ ಅಮ್ಮ ಕೊಂತ ನಾ ಕೋನ್ ತಿನ್ಕ ಎಂಗ್ಲೇನ ಪುಚ್ಚದ ಕಣ್ಣು ತುಲೆಗೆ ಒಂಜಿ ಕಲರ್ ಬೇತೆ ಕುಡೊಂಜಿ ಕಲರ್ ಬೇತೆ ವಿಡಿಯೋಗೂ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲೆ ನಾ ಚಾನಲ್ನ ಸಬ್ಸ್ಕ್ರೈಬ್ ಆತಿ ಜನ ಸಬ್ಸ್ಕ್ರೈಬ್ ಆಲೆ ನಾನು ಜಿಲ್ಲಾ ಕೊಡ್ತಿಕ್ಕು ಅಡ್ಡೆ ಮಟ್ಟ ಬಾಯ್